ಒಂಜಿ ಆಘಾತಕಾರಿ ಟ್ವಿಸ್ಟೆಡ್ ಬೆಳ್ತಂಗಡಿಡ್ ಅಪ್ರಾಪ್ತ ಪ್ರಾಯದ ಕಾಲೇಜ್ ವಿದ್ಯಾರ್ಥಿನಿನ ಅಪಹರಣ ಮಲ್ಪುನ ಪ್ರಯತ್ನ ಸಂಪೂರ್ಣವಾದ ಕಲ್ಪಿತ ಪಂಡದು ಪೊಲೀಸ್ ದೃಢಪಡಿಸೆಯರು. ಕಾಶಿಬೆಟ್ಟು ಸರ್ಕಾರಿ ಕಾಲೇಜಿಗೆ ಪೋನಾಗ ಒಂಜಿ ಕಾರ್ಡ್ ಮುಖವಾಡ ಪಾಡದು ಬತ್ತಿನಕ್ಲು ಅಲ್ಲಿನ ಅಪಹರಣ ಮಲ್ಪೆರ ಪ್ರಯತ್ನ ಮಲ್ತದು ಅಲ್ಲಿನ ಚಾಕುಡು ದಾಳಿ ಮಲ್ತೆರೆ ಪಂದು ವಿದ್ಯಾರ್ಥಿನಿ ದುಂಬು ಪಂದಿಪ್ಪೋಲೆ. ಈ ಘಟನೆ ನಡತಿನೊಟ್ಟುಗು ಜಿಲ್ಲೆದ ಮಾತಾ ಕಡೆಟ್ ವ್ಯಾಪಕವಾದ ಆತಂಕ ಸೃಷ್ಟಿಯಾದಿಪ್ಪುಂಡು. ಅವಾಯಿ ಬೊಕ್ಕ ಸ್ಥಳೀಯ ಶಾಸಕರು ಹರೀಶ್ ಪೂಂಜಾ ಬೊಕ್ಕ ಹಿರಿಯ ಪೊಲೀಸ್ ಅಧಿಕಾರಿಗಳು ಬೆಳ್ತಂಗಡಿ ಸರ್ಕಾರಿ ಆಸ್ಪತ್ರೆಗೆ ಭೇಟಿ ಕೊರ್ದು ವಿದ್ಯಾರ್ಥಿನಿನ ಮಾಹಿತಿ ದೆತ್ತೊಂದು ಎಂಕ್ವೈರಿ ಸ್ಟಾರ್ಟ್ ಮಲ್ತಿದಿಪ್ಪುವೆರು. ಪೊಲೀಸ್ ಅಧಿಕಾರಿಗಳು ಮಲ್ತಿನ ಒಂಜಿ ವಿವರವಾಯಿನ ತನಿಖೆ ಬೊಕ್ಕ ಸಿಸಿಟಿವಿ ವಿಶ್ಲೇಷಣೆ ಆಲು ಪಂಡಿಲಕ ಒವೇ ಒಂಜಿ ಸಾಕ್ಷ್ಯಲು ತೋಜಿಜಿ ನೆತ್ತ ಬಗ್ಗೆ ವಿದ್ಯಾರ್ಥಿ ನಡ ಪ್ರಶ್ನೆ ಮಲ್ಪುನಗ ವಿದ್ಯಾರ್ಥಿ ಅಸಂಬಂಧ ಹೇಳಿಕೆಯನ್ನು ಕೊರ್ದು ದಿಕ್ಕ ತಪ್ಪದನೆ ಪಂದು ದೃಢ ಆಪುಂಡು. ಇತ್ತೆ ಕಲ್ಪನ ಕಾಲೇಜ್ ಹಿಡಿದು ಕುಡಂಜಿ ಕಾಲೇಜಿಗೆ ವರ್ಗಾವಣೆ ಆವರೆ ತಾನಾದೇ ಒಂಜಿ ಕತೆ ಸೃಷ್ಟಿ ಮಲ್ತದು ಪ್ಲಾನ್ ಪಾಂಡಿನ ಪಂದು ಗೊತ್ತಾಪುಂಡು. ತನ್ನ ಪುಸ್ತಕಲೇನು ಸುಟ್ಟು ಪಾಡ್ದು ಅಪಹರಣಕಾರರೇನು ತನ್ನ ಬ್ಯಾಗ್ ದೆತ್ತೊಂದು ಪೋಯರು ಪಂದು ಒಂಜಿ ಸುಳ್ಳು ದೊಟ್ಟುಗು ತನ್ನ ಕೈಯಾರೆ ಆಲೆ ಬ್ಲೇಡ್ ಉಪಯೋಗಿಸಾದು ಗಾಯ ಮಲ್ತಲು ಪಂದು ಕೂಲಂಕುಷ ತನಿಖೆ ತೆರೆದು ಬತ್ತನೊಟ್ಟುಗು ಪೊಲೀಸ್ ಅಧಿಕಾರಿಗಳು ಅಧಿಕೃತವಾದ ಈ ಸೆನ್ಸೇಷನಲ್ ಕೇಸನ್ನು ಮುಕ್ತಾಯ ಮಲ್ತೇರು.